ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಸೌಖ್ಯ ಅಂದಿದೆ ಎಲ್ಲ ಸೌಖ್ಯಲೆ. ಸೊ ಇನಿ ಮದುವೆ ಮದ್ರಂಗಿಗೆ 2 ದಿನ ಪುನಃ ಒಂಜಿ ದಿನ ಪುನಃ. ಸೊ ಇನಿ ಲಾಗ್ ಮಂತಂದಲ್ಲಿ ಇತ್ತೆ ಕತ್ತಲೆಗೆ ಲಾಗ್ ಮಂತಂದಲ್ಲಿ ಇತ್ತೆ ಪೂರ ಪರ್ಚೇಸ್ ಅದು ಬರ್ತಾನೆ ತಿಂಕು ಔಟ್ ಸೈಡ್ ಬಂದಾಗ ಲಾಗ್ ಮಂತ್ರೆ ಗಾಯ್ಚಿ ಪಂಡ ಮಸ್ತ್ ಬಿಸಿ ಗಾಡಿಗೆ ಮತ್ತೆ ಪೋರ ಮಸ್ತ್ ಇತ್ತು. ಮೊಬೈಲ್ ಬತ್ತಿನ ಸಿಚುವೇಶನ್ ಇದ್ದಾನೆ ಕೆಲವುದಕ್ಕೆ ಮತ್ತೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅಂತ ಇತ್ತೀರಿ ಲಾಗ್ ಪಾಡ್ ಜರ ಬಿಡಿಯಾರ ಅಂದು ಪಂಡ ಬಿಸಿ ಇಲ್ಲ ಆಯ್ತಾ. ಸೊ ಅಂಚ ಪಾಡ್ರ ಒಂದಿಜ್ಜಿ ಅಂದು ಪಾಡ್ನೆಲ್ಲ ತಮ್ಮನೇಲಿ ಮಲ್ತಾರನೆ ಈಗ ಟೈಮ್ ಇಜ್ಜಿ ಅಂಚ ವೀಡಿಯೋ ಮಾಡ್ಬೇಕು ಅವಂದಿಜ್ಜಿ ಇತ್ತೆ ಬಯ್ಯ ನನಗೆ ಪಂಡ ನೈಟ್ ಆಂಡಿತ್ತೆ ಇತ್ತೆ ಒಂಚೂರು ಲಾಗ್ ಮಾಡ್ಬೇಕ ಬಂದಾಂಡು. ಸೊ ಪೇಂಟಿಂಗ್ ಹಿಡ್ದು ಕಿಟಕಿ ಮತ್ತು ಇನಿ ಮಂತದೇರು ಪೇಂಟಿಂಗ್ ಒಂಚೂರು ಬಾಕಿ ಉಂಟು ಒಂಚೂರು ಆತಂಡು. ಸೊ ಕಿಟಕಿ ಮಲ್ತದೇರು ಅಂಚನೆ ಬಾಕಿ ಎಲ್ಲ ಮಲ್ತದೇರು ಇತ್ತೆ ಶಾಮಿಯಾನ ಪಂಡ ಸೀಟ್ ಪಾಡ್ನ ಬಡ್ಸ ಶುರು ಆತನತ ಅಂಚ ಪಿಕಪ್ ಜಾಲಕ್ಕೆ ಬರ್ತದೆ ನೀ ಡೇ ಎಂಕ್ಲೆ ಇಜ್ಜಾಣ ಅಂಚ ಅದು ಬಾಕಿಲ್ ಮಲ್ಪನಾಗ ಎಂಕ್ಲೆ ಇಜ್ಜಾಣ ಎಂಕ್ಲ ಗಿರಿಯರತ್ತೆ ಇಡೀಗ ನೆಕ್ ಬದಿತ್ತ ಫ್ಯಾನ್ಸಿ ಪರ್ಚೇಸ್ ಹಿಡ್ದಕ್ಕೆ ಕಾರುಂಗಿಲಾಗ ಅಂತ ಅಲ್ಲತ್ತಿಗೆ ಬಲ್ಲಿಂದ ಮಾತ್ರ ಬಂದಿರ್ತೀರಿ ಹಿಡ್ದಕ್ಕೆ ಒಡಿಗಪ್ಪ ಬಲ್ಲಿಡೆಲ್ಲ ಎಲ್ಲ ತಂದು ಅದಕ್ಕೆ ಅಂದು ಪಂಚಾಯತಿಗೆ ಮಾತ್ರ ಹೊರಿತಾರೆ ಅಂಚಬೋದು ಬಸ್ಸಲ್ಲಿ ಎನಿ ಸರಿ ಕಟ್ಟಿದ್ದಂಡು ಫ್ಯಾನ್ಸಿನೇ ಮಸ್ತ್ ಹೊಡ್ತಂಡು ಒಕ್ಕ ಒಂಜಿ ಕಡೆ ಇಲ್ಲೇ ಮಟ್ಟ ಜಗಳ ಅಂಡು ಅವು ಮತ್ತು ಆತಿತ್ತೆ ಬರ್ತಾನೆ. ಸೊ ಜಗಳದಾದ ಏನು ಬುಕ್ಕ ಬಂದ್ಪೆ ಇಂಕ ಮಸ್ತ್ ಪಾತ್ರೆ ಕೊಂಡು ನಿಕ್ಕಂಡ ಬುಕ್ಕ ಏನು ನನ್ನ ಬ್ಲೌಸ್ ಮತ್ತು ಎಂಚ ಆತಂಡೆ ಬುಕ್ಕ ದಾದ ಮತ್ತು ದಿತ್ತಂದೆ ಮದಿಮಾಲು ದಾದ ಮತ್ತು ದಿತ್ತೊಂದೆ ಏನು ಮತ್ತು ನಿಮಗೆ ತುಜ್ಬೋ ಬುಕ್ ತುಜ್ಬೋ ತುಕ ಟೈಮ್ ಇತ್ತಂಡೆ ಜನ ಎಲ್ಲೇ ಕಂಟಿನ್ಯೂ ಅಂತೆ ತುಜ್ಬೋಗೈತೆ ಬತ್ತಿದ್ದೀರು. सर जोर तिकले ओडे यारंडू तोले ले इंचा ओ ಗೈಸ್ ನಮ್ಮದಾತಂತಲೇ ತಲೆ ಬೇಲೆ ಒಂದುಂಡು ಗೈಸ್ ಈ ಸರ್ತಿ ಮದುವೆಗೆ ನನಗೆ ಈ ರೂಮ್ಗೆ ಒಂಚಿ ಬಲ್ಬ್ ಬಾಡೀರು ಪೋ ಪೋ ಆಯ್ತು ಅಮ್ಮ ತುಲೆ ನಮ್ಮಮ್ಮ ವೈಟ್ ವಾಶ್ ಅಂತ ಒಂದಿಲ್ಲಿರು ಹಾಂ ಮೆಗಿ ವೈಟ್ ವಾಶ್ ಅಮ್ಮ ಮೋಚಿ ತಂಡು ಇತ್ತೆ ಮೆಗಿ ಅನ್ಪು ಅನ್ಪು ಹಾಂ ಅಮ್ಮ ಬತ್ತೀರು ಕಮ್ ಬೇಬಿ ವೇದು ಅಲ್ಲಕ ಪುಗೆ ಬರ ಹತ್ತ ನಂದು ಏ ಅರಿಪುಣ್ಣ ಅಂದು ನೆಲಕ್ಕ ಬರಲ್ಲಾರಿ ನಿವ್ವೇನೋ ಏ ದಾಯ್ತೋತನ ಅಂಚ ಗಟ್ಟಿ ಅರ ಬಿಡೋರ್ಚವ ಪನಿ ಪನಿ ಉಂಡದ ಏನು ಕೆರುತ್ತನು ದಯಂಟ ಹೀಗಾಯಿಸುತ್ತೆ ನಾವು ಮಧ್ಯರಾತ್ರಿ 12 ಗಂಟೆಗೆ ವೀಡಿಯೋನು ಕಂಟಿನ್ಯೂ ಅಂತಂದಿಲ್ಲ. ಸೊ ಇಂಕ ದಾಲ ವಿಧಿ ಇಜ್ಜಿ ಪಂಡ ವೀಡಿಯೋ ಮನ್ಪಂದೆ ಎಲ್ಲಂಜಿ ನಾ ಪೆಂಡಿಂಗ್ ಉರಿಯು ಕೊಂಚ ಏನು ಅಪ್ಲೋಡ್ ಬಂದೀತೆ ಎಲ್ಲ ಒಂಜಿ ಲಾಗ್ ಪಾಡು ಪಂಡ ಆಜಿ ದಿನ ಕೊಂಚ ಲಾಗ್ ಇತ್ತೆ ಪಾಡು ದಿಪ್ಪುನ. ಸೊ ದೆನ್ ಮತ್ತೆ ಏನು ಮಿಸ್ ಮಂತುಂಡ ಬುಕ್ ಎಂಕೈ ಮಂಡಿ ವೆಚ್ಚ ಹೊಂದಿಪ್ಪುಂಡು ಪಂಡ ಲಾಗ್ ಮಲ್ತು ಚೇತ ಅನ್ಪಂದು ಸಂಜಿತ್ತೇನು 12 ಗಂಟೆ ಅನ್ನ ಲಾಗ್ ಮನ್ಪುಗ ಬಂದು ಎಕಡೆ ಮಂತ್ನಿಗೆ ಒಂಚೂರನ್ನು ಸೇರ್ಸೋದು ಬಿಡ್ಕ ಬಂದು ಏನು ಬಂದಿತ್ತದ ಒಂಚೂರು ಪಾತ್ರೆ ಗುಂಡು ಹಿಡ್ದುಕೊನಿಕ್ಲಿಕ್ಕೆ ಶಾಪಿಂಗ್ ಮಂತ್ನ ಎನ್ನ ಒಂಚೂರು ತೋಚ್ಬೇರ ಗುಂಡು ಬಂದು ಅಕ್ಕ ನಾವು ಮತ್ತೆ ಕಟ್ಟದೀತದು ಎನ್ನೋ ಏನು ತೋಚ್ಬಂದು ಓಕೆ ಇದು ಇಂಗ್ಲ ಒಡಿಗೆ ಪೋಯ ಬಂಡ ಕಡಬಡಿ ಪುನಃ ಫೆಮಾ ಲೇಡೀಸ್ ಟ್ರೆಂಡ್ ಅಂತ ನಾನು ಶಾಪಿಗೆ ಪೋಯ ನನಗೆ ನೆಂಗ್ಲಿಗೆ ಡ್ರೆಸ್ದು ಒಂಜಿ ಬಾರಿ ಶೋಕದ ಖರ್ಚಿಗೆ ಕೊಡ್ತೀವಿ ಮಸ್ತ್ ಬಣ್ಣ ಮಸ್ತ್ ಸ್ಮೂತ್ ಉಂಡು ಏನು ಫಸ್ಟ್ ಟೈಮ್ ತೊಗೊಂಡು ಇಂಚಿನ ಖರ್ಚಿಗೆ ಪಂಡ ರೆಡ್ ಸೈಡ್ಲ ಸ್ಮೂತ್ ಇಪ್ಪನ ಏನು ಮೆಹಂದಿಗೆ ಎಲ್ಲ ತಲೆಂಚು ಮೆಹಂದಿ ಗೈಸ್ ದುಡ್ಡು ಬಂದು
ಎಲ್ಲ ತೆಲಂಚ ಮೆಹಂದಿ ಪುನ ಸೊ ಯಾನಿ ನೀ ಡ್ರೆಸ್ ಮತ್ತು ರಿವೀಲ್ ಮಂತೊಂದುಲ್ಲೆ ಸೊ ಯಾನಿ ಈ ಕಲರ್ದ ಒಂಜಿ ಡ್ರೆಸ್ ದೆತ್ತದೆ ತಲೆ ಈ ಟೈಪ್ ಉಂಡಿತ್ತೆ ಲೈಟ್ ಬೆಳಕಿಗೆ ಅದು ಕ್ಲಿಯರ್ ಅದು ತೋಜೊಂದಿಚ್ಚಿ ಒಂದು ಎಕ್ಸೆಲ್ ಎಲ್ ಸೈಜ್ ಬಡ ಫಿಟ್ ಮನ್ಪಂಡು ಐದು ಈ ಕೊಂಚಿ ಪ್ಯಾಂಟ್ ಬರ್ತದೆ ಮೆಟೀರಿಯಲ್ ಇಂಚುಂಡು ನಿಂಗೆ ಗೊತ್ತಿಜ್ಜಿ ಪಂಡ ಯಾನ್ ಆನಿಯವರ ಒಂಜಿ ಚೂಡಿ ದರ್ದಿತ್ತು ಐತೆ 300 ರೂಪಾಯಿಗೆ ಸುಂದರ ಸೆಲೆಕ್ಷನ್ ಪಂಪುನ ಒಂಜಿ ನಿರ್ತು ಯಾನ್ ಅವು ಡ್ರೆಸ್ ಉಂಡೈತೆ ಯಾನ್ ಸುಬ್ರಹ್ಮಣ್ಯ ಜಾತ್ರೆಗೊಂದು ಪರ್ಚೇಸ್ ಮಾಡ್ತಾನ ಬಟ್ ಇನ್ನು ಒಂಜಿ ಸರ್ತಿ ಪಾಡ್ದು ಮನದನಿ ಅರ್ಧದು ವಾಪಸ್ ಪಾಡ್ಬಿಡು ನನಗೆ ಫುಲ್ ಪೊಡಿ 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 ಐಕಿ ಇಸ್ತ್ರಿ ಪಾಟ್ರಲ್ಲ ಅಪ್ಪಚಿ ಪೇಪರ್ ಬರ್ದು ಇಸ್ತ್ರಿ ಮಾಡಲ ಸರಿ ಆಪನೆ ಡಿಜ್ಜಾಂಡು ಸೊ ಮಸ್ತ್ ಬೇಜಾರು ಅನ್ಪಂಡ ಒಂಜೇ ಸರ್ತಿ ಪಾಡ್ರೆ ನಾ 300 ರೂಪಾಯಿ ಅಂಡದಾನೆ ದುಡ್ಡು ಅದ ಪಂಡ ಅತ್ತು ಚೀಪ್ ಮೆಟೀರಿಯಲ್ ಲೈಕ್ 300 ರೂಪಾಯಿ ಕೊರಿಯರ್ಲ ಲಾಯಕ್ ಅತ್ತು ನಾನು ಪಂಡ ನಾನು ಲಾಗಡ್ ಮೆನ್ಷನ್ ಅಂತಿತ್ತೇನೆ ಪಂಡ ಇಂಚಿನ ಶಾಪ್ ಹಿಡ್ದು ಏನು ಪರ್ಚೇಸ್ ಮಾಡ್ಕೊಂಡು ಆತು ಕೊರ್ಪುನಾತ್ ಲೈಕ್ ಅವು ಲಾಯಕ್ ಇಜ್ಜಾಡು ಪಂಡ ಒಂಜೇ ಸರ್ತಿ ಯೂಸ್ ಮಾಡ್ದೆ ಬುಕ್ಕ ಏನೋ ಇನ್ನು ನಕ್ಕೊಡತೆ ಹಂಚಾದಿತ್ತಂಡು ತಿರ್ತಿತ್ತೆ ತೊಟ್ಟಿಡು ಬುಕ್ಕ ಇನ್ನು ವೇಲಂದಿ ಈ ಟೈಪ್ ಉಂಡು ವೇಲ್ ಸೋಪ್ ಉಂಡು ಟೈಪ್ ಉಂಡು ಏನೋ ಮೇಲ್ಡು ಒಂಚೂರು ವೈಟ್ ವಾಶ್ ಮತ್ತೆ ಮೆತ್ತದು ಮತ್ತೆ ಮೇಲಿಗೆ ಮತ್ತೆ ಪಾಡೊಂಜಿ ಎಲ್ಲ ಟೈಲರ್ ನಡಿಬೋದು ಮಾಡ್ಕೊಡತಿ ಒಂದು ಮೆಹಂದಿದು ತಿತ್ತನ ಒಂಜಿ ಪ್ಯಾಕ್ ಮಂದದು ಬುಕ್ ಕೂಡ ಒಂಜಿ ಡ್ರೆಸ್ ತಿತ್ತದೆ ದಿಬ್ಬನ ಪೋಣಗ ಪಾಡ್ರದು ಅವು ಎಂತ ತೋಚ್ಬೋದು ಸೊ ಈ ಒಂಜಿ ಡ್ರೆಸ್ಸಿಗೆ ಆಯ್ತು ರೇಟ್ ಇಪ್ಪನ 1091 ಎಂಕ್ 500 ರೂಪಾಯಿ ಉಪರಿಯರು ಯಾನ ಈ ಶಾಪ್ ಹೊರದು ಪರ್ಚೇಸ್ ಮಾಡ್ತಾನ ಸೊ ಗೊತ್ತುಜಿ ನಾನು ಹೆಂಗ್ ಹೊಡೆದ ದೈವಕ್ಕೆ ಗೊತ್ತಾಡತಿ ಏಪಲ ನಮ್ಮ ಏನ ಬಗ್ಗೆ ಒಪಿನಿಯನ್ ಕೊರ್ನಾಗ ಜಸ್ಟ್ ತೂದತ್ತು ಆಯ್ನು ವಾಶ್ ಮಂತದ್ದು ಯೂಸ್ ಮಂತದ್ದು ವಾಶ್ ಮಂತದ್ದು ಆಯ್ಬುಕ್ ಐನ ಗೊತ್ತಾಗ ಕಲರ್ ಕೊದ್ದು ಆದಿಪ್ಪು ಕ್ವಾಲಿಟಿ ಆದಿಪ್ಪು ಅವು ಮಾತಲ್ಲಿ ನಮ್ಗೆ ಒಂದ್ಸರ್ತಿ ಯೂಸ್ ಮಂತಿಪ್ಪು ಕೈ ಗೊತ್ತಾಗ್ನ ಜಸ್ಟ್ ತೋನೆ ಗೊತ್ತಾಪ್ಸಿ ಯಾನ್ ಆನಿಯರ ಪಂಡಿತ ಡ್ರೆಸ್ ಪರ್ಚೇಸ್ ಮಂತಿಪ್ಪುನಾಗ ಹಿಂಗೆ ಅಂಚನೆ ಹಂಡು ಬಟ್ ಏನಿತ್ತಿಂದನ ಎಂಚು ಮೆಟೀರಿಯಲ್ ಉಂಡು ನಾನು ನೆಕ್ಸ್ಟ್ ಪನ್ಪೆ ದಾಲ ಎಡ್ಡೆಜ್ಜಂಡೆ ಅನ್ಕ್ಲಿಗೆ ಪನ್ಪೆ ಎಡ್ಡೆ ಎತ್ತಂಡೆ ದಾಲ ಪನ್ಪು ಓಕೆ ನಾನು ಬುಕ್ ಒಂಚು ಡ್ರೆಸ್ ತೋಚ್ಬೋದು ಗ್ರೇ ಕಲರ್ ಬುಕ್ಕ ಗ್ರೀನ್ ಕಲರ್ ಮಿಕ್ಸ್ ಮಂತದ್ದು ತೊಂದರೆ ಇದಕ್ಕೆ 80 ರೂಪಾಯಿ ಆಯ್ತು ಈತ ಕಚ್ಚಿ ಭಯಂಕರ ಕಾಸ್ಟ್ಲಿ ಮಾರ್ರೆ ಐದು ಬುಕ್ಕ ಒಂಜಿ ಚೂಡಿದಾರ ಸೆಟ್ ತೊಂದರೆ ನೆಕ್ ಏನು 450 ಅದನ್ನು ಕೊರಿಗೆ ಎಡ್ಡೆಂಡು ಕಾಟನ್ ವಿಜಯಲಕ್ಷ್ಮಿ ಇಂಕು ಮಸ್ತ್ ಇಷ್ಟ ಅದೇ ಈ ರೀತಿ ಉಂಟು ದಾಲ ಡಿಸೈನ್ ಮತ್ತು ದಾಲಿಜಿ ಸೆಟ್ ಉಂದತಿ ಸೈಡ್ ಕಟ್ಟಿ ಈ ರೀತಿ ಸೈಡ್ ಕಟ್ಟುಂಡು ಮಸ್ತ್ ಶೋಕ್ ಉಂಡು ಮುಖ ಕಾಟನ್ ನಮಗೆ ಏಪಲ್ಲ ಶೀಪ್ಗೆ ತಿಕ್ಕುನ ಭಾರಿ ಕಡಿಮೆ ಅದಾ ಅಂಚೆಯನ್ನು ಗೊತ್ತಲ್ಲ ಭಾರಿ ಚೂರು ಮಡಕ್ಕ ಬರೋದಿಲ್ಲ ಏನು ವೆಯ್ಟ್ ಚೂರು ಅಡ್ಜಸ್ಟ್ ಮಾಡ್ತೀನಿ ಅದು ಬಕ್ಕ ನಂಜಿ ಪ್ಯಾಂಟ್ ಕಾಟನ್ ಅದು ಶೋಕ್ ಉಂಡು ನಿಂಗೆ ಮಸ್ತ್ ಲೈಕ್ ಕಾಣ್ ಬಟ್ ಇಂಕ್ ಯೆಲ್ಲೋ ಕಲರ್ದು ಅಲ್ಪ ತಿಕ್ಕುಜಿ ಬಂದು ಏನೇ ಕಡೆ ಒಂಜಿ ತೋಚ್ಬೇತಾ ಓದಿದೊಂಡ್ರೆ ಪೋಯ್ನ 1 ಮಿನಿಟ್ ಒಂಚ ಅಲ್ಪ ಏನು ಕೇಂದ್ರ ವಿಜಯಲಕ್ಷ್ಮಿದು ಯೆಲ್ಲೋ ಕಲರ್ದು ಉಂಟಾಗ್ತದೆ ಅಲ್ಪ ಇದ್ದಂಡು ಗೊತ್ತು ಇತ್ತನ ಒಂಚೂರು ಕಾಸ್ಟ್ಲಿ ತಗೊಂಡ ನೆಟ್ಟೆಡ್ ಟೈಪ್ ಬರ್ತನ ಬೊಚ್ಚಿನ ಒಂಜಿಗಳಿಗೆ ತಾಯಿ ತಪ್ಪಿಟ್ಟು ಖರ್ಚನ್ನು ಇಜ್ಜಂದಿನ ದುಡ್ಡು ಖರ್ಚನ್ನು ಬೇಜಾರಾಗ್ತದೆ ಕೊಂಚ ಜಾಸ್ತಿ ರೇಟ್ ಕೈ ಬಾಡ್ಜಿ ನಾ ಇನ್ನೂ ಅಂಡರ್ಟಿದೆ ತೊಗೊಂಡು ನಿಂತ ಬುಕ್ಕ ಬೇತೆ ಇಜ್ಜನು ಪಂಡ ಟಾಪ್ ಮಾತ್ರ ಇದ್ನ ಟಾಪ್ ದಿತ್ತನ ಇಕ್ಕ ಕೂಡ ಪ್ಯಾಂಟ್ ಎಲ್ಲ ದೆಪ್ಪಡಾಕೊಂಡು ಸೊ ಅಂಚದೇನು ಸೆಟ್ ಇದೆತ್ತು ಉಡಿಯ ಬುಕ್ಕ ಪಿರಾಯ್ಕ್ ಟಾಪ್ ಬೇತೆ ಪ್ಯಾಂಟ್ ಬೇತೆ ಅನ್ನೋದು ಸೆಟ್ಟರ್ದು ಜಾಸ್ತಿ ಆಗೋದು ಪಂಡ ಸೈಡ್ ಕಟ್ ಟಾಪ್ಸ್ಗೆ 350-390 ಇತ್ತಂದ್ರೆ ಪ್ಯಾಂಟ್ ಕೊಂಚಿ 250 ಇತ್ತಂದ್ರೆ ಆಯ್ಜಲ್ಲ ಸುಮಾರು ದುಡ್ಡು ಆಗೋದು ಪ್ಯಾಂಟ್ ಸೆಟ್ ಎಡ್ಡೆತ್ತ ಕೂರಲ್ಲ ಒತ್ತಿಗೆ ಮ್ಯಾಚಿಂಗ್ ಎಡ್ಡೆ ಐದು ಬುಕ್ಕ ಸ್ಲಿಪ್ಪರ್ ತಚ್ ಪ್ಯಾರ್ ಉಂಡು ಇದು ಏನ ಅಮ್ಮ ಗೊಂಜಿ ಇಲ್ಲಡ್ ಬಾಡ್ರದು ತೊನ್ನ ಪ್ಯಾರಲ್ಲ ಐತೆ ದಕ್ಲ ಇದು ಏನ ಬಾಗ ಅವರ ದೆತ್ತು ಕೊರನಾಗ 100 ರೂಪಾಯಿ ತಂದಿತ್ತೆ 160 ರೂಪಾಯಿ ತಂದು ಭಯಂಕರ ಕಾಸ್ಟ್ಲಿ ಜೋಡ ಬುಕ್ಕ ಯಾನೊಂಜಿ ಹೀಲ್ಸ್ ದೆತ್ತೊಂಡೆ ಪಂಡೆ ಅನ್ಕ್ ಒಂದು ಗ್ರೀನ್ ಕಲರ್ದು ಒಂದು ಹೀಲ್ಡಿತ್ತು ಭಯಂಕರ ಶೋಕ್ ಇತ್ತಂದ್ರೆ ಇಂಕ ಭಯಂಕರ ಲೈಕ್ ಕಂಡವ ಬಟ್ ಸೈಜ್ ಮಾತ್ರ ಎಲ್ಲಿ ಅದು ಇಂಕ ಪರ್ಚೇಸ್ ಮಾಡ್ತಾರೆ ಆಜಿ ನಾನು ಬ್ಲ್ಯಾಕ್ ಕಲರ್ದು ಹೀಲ್ದಿತ್ತೊಂದೆ ಜಾಸ್ತಿ ಇಜ್ಜಿ ಬಣ್ಣ ಏನು ಹೈಟ್ ಅತ್ತ ಸಂಚ ಮೀಡಿಯಮ್ ಸೈಜ್ ಅದು ದಿತ್ತೊಂದೆ ಏನ ಕುಟ್ಟಿಪ್ಪನದೆ ತೊಗೊಂಡು ನಿಂತೆ ಬುಕ್ಕ ಬೊಚ್ಚಿ ಒಲ ಮಗುರುಂಡ ಮರಿಯಿದೆ ಚಿನ್ನ ಅದು ಬೇಗ ಮಗುರುಜಿ ಕುಟ್ಟಿತ್ತು ನಾನು ಚೂರು ಪಲ್ಕನ ಮಗುರು ಬಂದೆ ಅದನ್ನ ಏನ ಮೈಂಡ್ ಥಾಟ್ ಬೆಳ್ತೊಂದು ಸ್ವಂಚ ಹಂಚಿನ ಐತೆ ತೊಂಡೆ ಇದಕ್ಕೆ ಎತ್ತು ಕರಿಯ ಪಂಡ ಅವು ಗ್ರೀನ್ ಕಲರ್ದ ಹೀಲ್ಡ್ ಪಂಡೆತ ಅವು ಮಸ್ತ್ ಲೈಕ್ ಕಂಡು ಬೇಕ ಕಡಿಮೆ ಆಯ್ತು 399 ಅದ ನಿತ್ತ ಇದಕ್ಕೆ ಇತ್ತು ಗೊತ್ತಾ ಅದಕ್ಕೆ 399 ಐಕೆ 359 ಅದ ನಿತ್ತನ ಅದಕ್ಕೆ 399 9 ಸೈತಿನ ಅಂಚ
ಬೊಕ್ಕ ಅಮ್ಮಗ ಎಲ್ಲಾಚಿ ಮನೆ ಸ್ಲಿಪ್ಪರ್ ಇದೆ ಅದನ್ನ ಸ್ಲಿಪ್ಪರ್ಲಿ ಹೋಗಿತ್ತಂಡು ಈ ಟೈಪ್ ಉಂಟು ನೆಕ್ಕಿರ್ನು ತೆಗೋರಿಗೆ ಒಂದು ಮಾತ್ರ ಸ್ಲಿಪ್ಪರ್ ಪರ್ಚೇಸ್ ಮಂತಿನ ಪರ್ಸ್ ಒಂದು ಏನಕ್ಕೆ ಒಂದು ಪರ್ಸ್ ಅಲ್ಲ ಪರಾ ಪರ್ಸ್ ಕೊರಿಯಲ್ಲ ಒಂದು ಪರಾ ಮಾಡೆಲ್ ಇಂಚ ಒಂದು ಇತ್ತೆ ಎರಡಲ್ಲಿ ಇಪ್ಪಂದು ಒಂಜಿ ಟೈಮ್ ಬತ್ತಿತ್ತು ನಂದು ಇಂಚ ಲಾಕ್ ಮಾಡ್ನ ಇತ್ತಿಂಚಿನ ಪರ್ಸ್ ಯಾರು ಪೂಜೆ ನೇತು ಸರ್ಚ್ ಮಾಡ್ತಂದಿತ್ತು ಬಟ್ ಎಂಕಂದು ಲೈಕ್ ಆಗಿತ್ತು ಅಕ್ಕ ಕೂಡ ಒಂಜಿ ಪರ್ಸ್ ಇತ್ತಂಡಲ್ಲ ಇಂಚ ಈ ಪರ್ಸ್ ಹೆಂಗೆ ಕೊರಿಯಲ್ಲ ಎಡ್ಡಲ್ಲ ಮೊಬೈಲ್ ಮದ್ದು ತೀರ ಪೂಜೆ ಬಟ್ ಕಾಸು ಮಾತ್ರ ತೀಟ್ರೆ ಹಾಕೋಣ ಹಿಡ್ದ ಅಲಿಚ್ಚಿ 500 ರೂಪಾಯಿ ಒಂಜಿ ನೋಟು ಬರಲುಂಡಾತಿ ಬುಕ್ಕ 20 ಮತ್ತೆ ಏನಾದ್ರು ಪೂರ ಖರ್ಚಾಂಡು ಈ ಸರ್ತಿ ನಾನು ಡಬ್ಬಿಟ್ಟು ದುಡ್ಡು ಪಡೆದಿತ್ತದ ಇನ್ನು ಒಡೆ ಪುಡಕ್ಕೆ ಎನ್ನದಕ್ಕೆ ಎಲ್ಲದಲ್ಲ ಒಗಡೆ ಅಂತ ಪಾಡುವೆ ನೆಕ್ಸ್ಟ್ ಒಂಜಿ ಎಲ್ಲಿ ಕತೆ ಬಂಟ್ರುಂಡು ಕತೆ ಇತ್ತು ಇನ್ನು ಆಯ್ನ ವಿಷಯವು ಸೊ ಈಗ ಮಸ್ತ್ ಬೇಜಾರು ಬುಕ್ ಮಸ್ತ್ ಹಿಂಸೆ ಆಯ್ನ ದಿನ ಇನಿ ಬಂದು ಸೊ ಒಂದು ಏನಕ್ಕ ಅಂದರೆ ನಮ್ಮನ ಬ್ಲೌಸ್ ದಾದ ಕಾಸ್ಟ್ಲಿ ದೇವ್ರೆ ಲೈಕ್ ಒಂದು ಎಂಬ್ರಾಯ್ಡ್ರಿ ದಿಟ್ಟು ನಮ್ಮಗ ಒಂಚೂರು ಎಂಬ್ರಾಯ್ಡ್ರಿ ಇತ್ತಂದೆ ಇತ್ತಿದ್ದೀತನ ನೆಕ್ ಎಂಬ್ರಾಯ್ಡ್ರಿಗೆ 450 ನೆಕ್ಲ 450 ಪುಲ್ಲ ನೆಕ್ಲ ಒಟ್ಟು ಬೇಕು ಎಳ್ಮಣ್ಣದ ಐದು ಬೊಕ್ಕ ಒಂದು ವೈಟ್ ವಾಶ್ ಮಾಡ್ತಾರೆ ಚೂರು ಡಿಸ್ಟರ್ಬೆನ್ಸ್ ಆವು ಪೇಪರ್ ಎಂಬ ಮಾಡುವೆ ಮಾಡಬೇಕು ಬುಕ್ಕ ಅಂದದ ಪಂಡ ಎಂಕ್ ಈ ವಿಷಯ ಈ ಒಂಜಿ ಬ್ಲೌಸ್ಗೋಸ್ಕರ ಜಗಳಂತನ ಸತ್ಯನಾರಾಯಣನೇನೆ ನನ್ನ ಅಣ್ಣನ ಮದುವೆಗೆ ಸೀರೆ ಹೆಂಗೆ ತೆಗೆದು ಕೊಡ್ತಿತ್ತನ ಎಂಕ ಅಪ್ಪಗ ಚಿಕ್ಕಿ ಒಂದು ಸೀರೆ ಎದ್ದು ಕೊಡ್ತಿತ್ತಾರೆ ಇನ್ನೇನು ದುಂಬಿ ಪೊಲ್ಲದಿತ್ತೆ ಈ ಸೀರೆನ ಪೊಲ್ಲ ನಡಪ್ಪ ಕಾಸು ಇಜ್ಜ ಪಡೆ ಕಾಲೇಜ್ ಬಂದಿದ್ದು ನಡ ಕಾಸು ಇಜ್ಜಂಡು ಸ್ವಂಚದ ಪೊಲ್ಲ ಇನ್ನೇನು ಪೊಲ್ಲಪ್ಪ ನಾಡ್ದಿದ್ದಿತ್ತೆ ಈ ಸೀರೆನ ಏನೈತೆ ಚಿಕ್ಕಿ ಕೊರಡು ಅಂತಂದು ಸ್ವಲ್ಪ ಜಸ್ಟ್ ಸ್ಟೋನ್ ಇಡ್ರೆ ಬಂತನ ಅಕ್ಲೆಗೆ ಬೋಡೈಲಕ್ಕೆ ಎಂಬ್ರಾಯ್ಡ್ರಿ ಮತ್ತು ಇದು ಸಾರೆ ತನ್ನೋದು ಜಸ್ಟ್ ಎಂಬ್ರಾಯ್ಡ್ರಿ ವರ್ಕ್ಗೆ ಸಾರೆ ತನ್ನೋದು ಬ್ಲೌಸ್ಗೂ 500 ಚಾರ್ಜ್ ಮಂತೆರಾ ಸೊ ಎಂಕೋ ಬೆಚ್ಚಂಡು ಪಂಡ ನಮ್ಮ ಪನ್ನೇನು ಮುಂದ್ಬಿಡ್ತಾನೆ ಟೈಲರ್ಗೆ ನಮಕ್ಕ ಅಂದಾಂಡು ಪಂಡ ನೆಕ್ ಎಂಬ್ರಾಯ್ಡ್ರಿ ವರ್ಕ್ಗೆ ಸಾರೆ ತನ್ನೋದು ಅದ್ರ ಬೊಕ್ಕ ಬ್ಲೌಸ್ಗೆ 500 ಈ ಎಂಬ್ರಾಯ್ಡ್ರಿ ವರ್ಕ್ ಇಡ್ರನೇ ಬಂತಿಜ್ಜಂಡು ಜಸ್ಟ್ ಸ್ಟೋನ್ ಇಡ್ರ ಬಂತನ ಅಕ್ಲ ತಪ್ಪು ಮಂತೊಂದು ಪಿರ ಅವು ಆಪುಜಿಂದು ಮತ್ತೆ ಪಣ ಇರ್ತಾರ ಇಂಕೋ ಮಸ್ತ್ ಬೆಚ್ಚಾಂಡು ಪಂಡ ನಾವು ಪನ್ನೇನು ಮುಂದ್ಬಿಡ್ತಾನೆ ಪಂಡ ಡ್ರೆಸ್ ನಮಕ್ಕದ ನಮಕ್ ಬೋಡೆ ಲೆಕ್ಕ ನಮ್ಮ ಪಲ್ಯರ ಅನ್ಪ ಇನ್ನು ಬಿಡೊಂದು ಆಗ್ಲೇಗೆ ಇಷ್ಟ ಬತ್ಲೆಕ್ಕ ಅವತ್ತಂದೆ ಎನ್ನ ಅಕ್ಕನ ಮದುವೆದ ಸೀರೆಗೆ ಇಂಚಿನ ಬೂದಿಡ್ರೆ ಬಂತನ ಈ ರೀತಿದ ಐಕ್ಕದಿಡ್ರೆ ಬಂತನ ಅಕ್ಲಿಂದ ಎಕ್ಕದಿರ್ತು ಐಕ್ ಬೇತನಿದ್ದು ಶೇಪ್ ಹೊಡ್ ಮಂದಿತ್ತಿರು ಪನ್ನ ಒಂಜಿಲ ಅಂತದಿಜ್ಜರು ಮಕ್ಳಿಗೆ ಕೈಕ್ ಬರ್ತಿ ದುಡ್ಡು ಕೊರೋಡು ಯಾನ್ ಬುಕ್ ಜಗಳನ ಅಂತ ಬತ್ತೆ ಯಾನೊಂದು ಕಡಬಡ ಬೊಲ್ಲದಿನ ಈ ಬ್ಲೌಸು ಪೊಲ್ಲನ ದಾಲೆ ಎಂಕ್ ಅಂಚೆ ಅಂದಾಲಿಜ್ಜವೆ ಪಂಡೆತ ಡಿಸೈನ್ ಒಂಜಿ ಅಂಚೆ ಆತಂದ್ರೆ ಎಡ್ದಕ್ಕೆ ಡಿಸೈನ್ ಇನ್ನು ಬಂತ ಇನ್ನು ಬೊಲ್ಲ ಅಂದೆ ರೇಟ್ ಕಂಡಬಟ್ಟೆ ಅಂತ ಹೆಂಗ ಬೆಚ್ಚಾಂಡು ನಿಮಗೆ ಗೊತ್ತಿಪ್ಪು ಗೈಸಿ ಎನ್ನ ವಿಡಿಯೋ ಮಾತು ಜನರು ತಗೊಂಡಿಲ್ಲರು ಎನ್ನ ಪರಿಸ್ಥಿತಿ ಎಂಚುಂಡು ಏನು ಇಂಚೊಲ್ಲ ಏನ ಸುರುಡ್ದು ತೂಪ್ನಾಗ್ಲೇ ಗೊತ್ತುಂಡು ಈತ ಮತ್ತೆ ಬಂಗಾಡಿತ್ತೊಂದು ಈತ ಮತ್ತೆ ಬಂಗಾಡಿ ಮತ್ತೆ ಮದುವೆ ಅಂತಾಗ ಮುಗ್ಲೇ ಬಡೈಲೆಕ್ಕ ಫುಲ್ಲೊಂದು ಇಜ್ಜಂದಿನ ಮೂಜಿ ಮುಕ್ಕಾಲು ಒಂದು ಕಾಸಲು ಮುಖ ತಿಕ್ಕುಲ್ಲ ಮೂಜಿ ಮುಕ್ಕಾಲು ಸಂಬಳದ ಇನ್ನು ಮತ್ತೆ ಈ ನಮ್ಮನೆ ಖರ್ಚು ಮಾಡ್ತೊಂದು ಫುಲ್ಲರ ಹಾಪುನ ನಮ್ಕ್ಲ ಫ್ಯೂಚರ್ ಇಪ್ಪುಂಡತ ಪನ್ನೇನು ಮನ್ಪೋಡು ಒಂದು ಅಧಿಕ ಪ್ರಸಂಗ ಅಂತಾರ ಒಂಡೆ ಏನಿಕ್ಲ ಬೆಚ್ಚು ಅಂಚಗಳ ಅಂತತ್ತ ಬೊಕ್ಕ 500 ರೂಪಾಯಿ ಇದನ್ನ ಕಮ್ಮಿ ಮಂತಿರತಿ ಸೊ ಎಂಕಿನಿ ಮಸ್ತ್ ಹಿಂಸೆ ಏನದಿನ ಆಂಡಲ ವಾದ ಮಂತ್ರನೆಲ್ಲ ಬಿಡ್ಪುಜರು ತಪ್ಪು ಮಂತೊಂದು ಒಕ್ಕಡೆ ಜನ ಏತ್ ದಾಂಡು ಗೊತ್ತನ ಎಂಕಿನಿ ಪಂಜರ ಪಂಡ ಮಸ್ತ್ ಉಂಡು ಏನಕ್ಕ ಏನ ಪರಂತಿಯಲ್ಲ ಇಕ್ಕಲ ಹಿರಿಯರು ಬಾತಾರ ರಂಚೆ ಮತ್ತೆ ಪಂಡಿರಕ್ಲು ಏನಕ್ಕ ಅಲ್ಲಿಗೆ ಬಾತನ ರೈಟ್ಸ್ ಉಂಡು ಮಕ್ಳು ಇರು ಮಾಡ್ರೆ ಒಂದು ವೆಡ್ಡಿಂಗ್ದ ಬ್ಲೌಸು ಈ ರೀತಿ ಕುಳಿತಿರ ಒಂದು ಎಂಬ್ರಾಯ್ಡ್ರಿ ಇದಕ್ಕೆಲ್ಲ ಸೇಮ್ ಚಾರ್ಜ್ ಸಾರೆ ತನ್ನೋದು ಎಂಬ್ರಾಯ್ಡ್ರಿ ಎಡ್ದು ಕೈನದು ಪಲ್ಲುನಿದು ಅದೇ ಈ ರೀತಿ ಆತದ್ದು ಅದೇ ನಮ್ಮ ಬ್ಲೌಸ್ಗೆ ಒಂದು ಬತ್ತಜಿ ಪೀಸ್ ಯಾರು ಜಿಗೊಂಡು ಬಾರ್ಡ್ರ್ಗಂದೇನು ತೀತ್ನಾಗಿದೆ ಅದೇನು ಗೊತ್ತುಜಿ ಎಟ್ಟೆಂಕ ಆತ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಎಟ್ಟೆಂಕ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಬಟ್ಟೆ ಅಂತ ಪನ್ನೇನು ದೀತುಜಿರು ಕಂಡ ಬಟ್ಟೆ ರೇಟ್ ಎಂಕ ಓ ಸೈಸೆ ರಾಯ್ಜಿ ನಾನು ಅಂಗಡಿ ಹೋಗಲ್ಲ ನೆಚ್ಚಿನು ಪನ್ನೇನು ಮನ್ಪಡು ಅಧಿಕ ಪ್ರಸಂಗ ಅನ್ಪೆರವಂಡ ಏರೆಗ್ಲ ಬೆಚ್ಚಂಗು ಅತ್ತಾಗಲು ಧರ್ಮಗೂ ಮಂತು ಕಲ್ಪನಂಡ ಹೆಚ್ಚ ಮನ್ಪಡು ಆಲ ತೊಂದರೆ ಇಜ್ಜಿ ನಮ್ಮ ಇಪ್ಪನ್ನೇ ಓಜಿ ಮಕ್ಕಳು ನಮ್ಮ ಪನ್ನೇ ಮನ್ಪಂದೆ ಅಕ್ಲೆ ಬೋಡೆ ಲೆಕ್ಕ ಮಂತದ್ದು ಪಿರ ಆತು ಪುರ ಕಾಸು ಓಡು ನನಗೆ ಏತ್ ಬೆಚ್ಚಗುಂಡು ಅವು ನಿಕ್ಲೆಗ್ಲ ಅನುಭವ ಆದಿಪ್ಪು ಪುನಃ ನಮ್ಮ ಪನ್ನೇನು ಮನ್ಪಂದೆ ಅಕ್ಲೆಗೆ ಇಷ್ಟ ಬತ್ಲೆಕ್ಕ ಮಲ್ತೊಂದು ಅವು ನಮಗೆ ಏത് ಹಿಂಸೆ ಆಗ್ನಕ ಎಂಕ್ ಬುಲ್ಪೇರ್ನೆ ಮತ್ತೆ ಗೋತುಂಡು ಅಲ್ಪ ಶಾಪುಡು ಹೆಂಚಿನ ಅವಸ್ಥೆ ಹೆಂಚಿನ ಜನ ಕ್ಲೀಲಿರುತ್ತೆ ಅಂದ ಹೆಂಚ ಈತ ಮತ್ತ ಎಂಗ್ಲ
ಪರ್ಚೇಸ್ ಆಯ್ತು ಈಗ ಮತ್ತೆ ಕತೆ ಇತ್ತಲ್ರಿ ಇನ್ನಿತ್ತ ದಿನ ನೆಕ್ಲೆಗ ಲಾಗ್ ಇಷ್ಟ ಆದಿತ್ತನ ಒಂದು ಲೈಕ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ತಾರ ಆಯ್ತಲ್ಲ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಮ್ಮ ಚಾನಲ್ ತೊಗೊಂಡಿತ್ತಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಮತ್ತೆ ವಿಡಿಯೋ ಇಟ್ಟಿಗೆ ಮಾಡ್ತಾರೆ ಓಕೆ ಟೇಕ್ ಕೇರ್ ಬಾಯ್